ಎನ್ನ ರಡ್ಡ್ ಜೋಕುಲು ಮೂಲೆ ಗೊಬ್ಬುದು ಸುಧಾರಿಯೆರ್. 130 130 ಅಂದ್ ಆಂಡ ಅವು ಎಂಚ. ಸೊಲ್ಮೆಲು ಬಂದುಲೆ. ಇನಿ ಗುರುವಾರ, ತಾರೀಕು 8. ಕಾಂಡೆನೆ ವ್ಲಾಗ್ ಶುರು ಮಂತುದೆ. ಕಾಂಡೆ ಗಂಟೆ 7:30 ಆತುಂಡು ಇತ್ತೆ. ಕಾಂಡೊಂಜಿ ಪೊಸ ರೀತಿಡ್ ಪೊಸ ಸ್ಟೈಲ್ ಒಂಜಿ ಆಪ ಮನ್ಪುಗ ಅಂದ್ ಎಕ್ಸ್ಪೆರಿಮೆಂಟ್ ಮನ್ಪೆರೆ ಪೋಯೆ. ಬಟ್ ಅವು ಆಪ ಕರೆಕ್ಟ್ ಆತುಂಡು, ಆಂಡ ಮಸ್ತ್ ಸಾಫ್ಟ್ ಆತುಜಿ. ಯಾನ್ ಒವ್ಲ ಮಲ್ಪುನೆಡ್ ದುಂಬು ಯಾನ್ ಸುರುಟು ಮಂತುದು ಪರ್ಫೆಕ್ಟ್ ಆಂಡ ಮಾತ್ರ ನಿಕ್ಲೆ ಶೇರ್ ಮನ್ಪುನು. ಅಂಚ ಎಂಕುಲು ತಿಂದ, ಒಂಚೂರು ಗಟ್ಟಿ ಬೈದುಂಡು. ಅಂಚ ಅವು ಕ್ಯಾನ್ಸಲ್. ಜೋಕುಲ್ಲ ತಿನಯೆರುಂದು ನೆಂತೆ, ಆಂಡ ಜೋಕುಲು ತಿಂದ. ಆಂಡಲ 10 ಗಂಟೆನ ಬಡಾವು ಪಂದ್ ಮೂಲೊಂಜಿ ಬ್ರೆಡ್ ಇತ್ತುಂಡು. ಅಂಚ ಜೋಕ್ಲೆಗ್ ಬ್ರೆಡ್ನ್ ಫ್ರೈ ಮಂತುದು ದೀದ್ ಪೋಕ ಪಂದ್ ಎನ್ನಿಯೆ. ಜೋಕುಲ್ಲ ಉಂದು ಪಂಡೆರ್, ಇಜಿಂಡ ಅಕ್ಲೆಗ್ ಬಡ ಆಪುಂಡು 10 ಗಂಟೆ ಆನಗ. ಅಂಚ ಪೇರ ಹಾರ್ಲಿಕ್ಸ್ಲ ದಾದಾಂಡ್ಲ ಪರ್ಪುನಾಂಡ ಐತೊಟ್ಟಿಗೆ ಬ್ರೆಡ್ ತಿನ್ನಡ್ ಪಂದ್ ಯಾನ್ ಮೂಲು ಬ್ರೆಡ್ ಫ್ರೈ ಮಂತ್ ದೀದ್ ಪೋಕ ಪಂದ್ ಎನ್ನಿನಿ. ಏಪಲ ಬಯ್ಯ 4 ಗಂಟೆಗೆ ಯಜಮಾನ್ರು ಬತ್ತುದು ಎನ್ನನ್ ವೆಯ್ಟ್ ಮಂತೊಂದು ಉಪ್ಪೆರ್. ಇನಿ ಯಾನ್ 4 ಕಾಲೇಕ್ ಬತ್ತುಂಡಲ ಯಜಮಾನ್ರು ಬೈಜೆರ್. ಯಾನ್ ವೆಯ್ಟ್ ಮಂತೊಂದುಲ್ಲೆ ಮೂಲು. ಕಾಲ್ ಮನ್ಪುನಗ ಕಾಲ್ಲ ಪಿಕ್ ಮಂತೊಂದು ಇಜ್ಜೆರ್ ಯಜಮಾನ್ರು. ದಾದ ಪಂದ್ ಗೊತ್ತುಜ್ಜಿ. ಯಾನ್ ಮೂಲು ರೋಡ್ ಕಾತೊಂದುಲ್ಲೆ. ಯಾನ್ ಬಸ್ ಸ್ಟ್ಯಾಂಡ್ ಉಂತುದುಜಿ. ಬಸ್ ಸ್ಟ್ಯಾಂಡ್ ಉಂತುಂಡ ಬಸ್ ಬನ್ನಗ ಬಸ್ಕ್ ಪೋಯಿಜಿಂಡ ಬಸ್ ಇತ್ತಿನಕುಲು ಪೂರ ತೂವೊಂದಿಪ್ಪೆರ್. ದಾದನ ಒಂಥರ ಆಪುಂಡು. ಐಕ್ ಯಾನ್ ಬಸ್ ಸ್ಟ್ಯಾಂಡ್ ಉಂತುಜಿ, ರಿಕ್ಷಾ ಪಾರ್ಕ್ಲ ಉಂತುದುಜಿ. ಮೂಲು ಫ್ಲೈ ಓವರ್ ದ ಅಡಿಟ್ ಉಂತಿಪ್ಪುವೆರ್ ಕೆಲವೆರ್ ವೆಯ್ಟ್ ಮನ್ಪುನಕುಲು ಪೂರ. ಅಂಚ ಯಾನ್ಲ ಮುಲ್ಪ ಉಂತುದೆ. ಇನಿ ಗುರುವಾರ ಆಂಡಲ ಎಂಕ್ ಆತೊಂಜಿ ಬೇಲೆ ಇಜ್ಜಿ. ಎನ್ನ ಪಾಪ ಜೋಕುಲು ಕಿಚನ್ದ ಬಾ ಸಿಂಕ್ಡ್ ಇತ್ತಿನ ಒಂತೆ ಬಾಜನ ದೆಕ್ಕ್ದಾಲ್, ದಕ್ಷ ದೆಕ್ಕ್ದಾಲ್, ಇಲ್ಲ್ ಅಡಿತ್ದ್ ಆಯುಷ್ ಒರೆಸ್ದೆ. ಅಂಚ ಬಯ್ಯ ಒರೆಸುನ ದೆಕ್ಕುನ ದಾಲ ಬೇಲೆ ಇಜ್ಜಾಂಡ್. ಪಿದಾಯಿ ಒಂಚೂರು ಕುಂಟುದ ಪೂರ ಬೇಲೆ ಇತ್ತ್ಂಡ್. ಬೊಕ ಒಂಚೂರು ಜಾಲ್ ಅಡಿಪೆರೆ ಇತ್ತ್ಂಡ್. ಆತಾನಗ ಬೊಕ್ಕ ರಡ್ಡ್ ರಡ್ಡ್ ಚಾನಲ್ದ ಗೊತ್ತುಂಡು ನಿಕ್ಲೆ ರಡ್ಡ್ ರಡ್ಡ್ ವೀಡಿಯೋ ಎಡಿಟ್ ಇತ್ತ್ಂಡ್. ಅಂಚ ಯಜಮಾನ್ರ್ ಎಂಕ್ ಮೂಲು ಹೆಲ್ಪ್ ಮಲ್ತೆರ್. ಎಡಿಟ್ ಆದ್ ಕಿಚನ್ಗ್ ಬನ್ನಗ ಯಜಮಾನ್ರ್ ಮೂಲು ಬೇಲೆ ಮಲ್ತೊಂದಿತ್ತೆರ್. ಉಂದಾದೆ ಮಿಸ್ಟರ್ ಸಾಲಿಯನ್ ಸ್ಪೆಷಲ್. ಬಾರಿ ಬಿಸಿ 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 ಯಜಮಾನ್ರು ನಾನೇ. ಇನ್ನು ಈರ್ ರಶ್ಮಿಯಾ? ದಾಲ ಪನ್ಲೆ ಲೀಲಕ್ಕ. ಈ ಬಾಜನ್ ದೆಕ್ಕುನನೇ ಒಂಜಿ ಬಾರಿ ಪೊರ್ಲತೆ. ಅವಲ ಆಂಜೋವುಲು ಬಾಜನ್ ದೆಕ್ಕುನ ಪಂಡ ಬಾರಿ ಪೊರ್ಲು. ಬುತ್ತಿಗ್ ಕುಡುತ ಕೊಣೆ ಬೊಕ ಅಕುಲು ಪೂರ ಗೋಬಿ ಕನಕ ಪಂಡೆರು. ಅಂಚ ಗೋಬಿ ಕಂತ ಒಂಜಿ ಪೂರ ಪಟ್ಟು ತಿಂದ. ಒಯ್ಕ್ ಅಕುಲು ಮಾತ ದೆಕ್ಕುವೆರಿಯೇ, ಯಾನ್ ಮಾತ್ರ ಯಾನ್ ಬಿಜಿ ಅತ್ತ. ಯಾನ್ ಬುತ್ತಿ ದೆಕ್ಕುಲು ನಿಜ ದಾಲಜಿ ಕೋಡ ದೆಕ್ಕುದಿನ ಇಜ್ಜಿ ಬುತ್ತಿ. ಇನ್ನು ಕಾಣಿ ದೆಕ್ಕಿನಿ. ಸೊಲ್ಮೆಲು ಮಾತೆರೆಗ್ಲ. ಇನಿ ಶುಕ್ರಾರ, ಪುರಲ್ ಪೋದು ಬರ್ಕಂದ್. ಎಂಕಲ ದಕ್ಷ ಇಜ್ಜಾದ್ ಇನಿ ದೀಯನ ಬರ್ತ್ಡೇನಿ. ಅಂಚ ಎಂಕ್ಲೆಲ್ಲ ಬರ್ರೆ ಬಂತಲ್ಲ, ಆಂಡ ಆತು ದೂರ ಪೋದು ಬರ್ರೆ ಬಂಗ ಆಪುಂಡು. ಬೊಕ ದಾದ ಪಂಡ ಕೆಲವು ಏ ಕೆಲವು ಪೂರ ಬೇಲೆ ಇತ್ತು ಪಂದ್ ಕುಲ್ಲಿನಿ. ಆಂಡ ಬೇಲೆ ಉಲಾಯಿಜಿ. ಇಂದು ಮೆಗ್ ಇಂದು ಮೆಗ್ದಿಯಾನಿ ಕಂತು ಕೊಡ್ತೀನಿ ಡ್ರೆಸ್ ಇನಿ ಪಾಡ್ನ್ಯಾನ. ಕೀ ಎನ್ನ ಬ್ಯಾಗ್ದ ಕಿಸೆಟ್ ಉಂಡಾ ಅಂದ್ ಕೀ. ಪುರಾಲ ಗೊಂಜಿ ಪೋದು ಬರ್ಕಂದ್ ಶುಕ್ರಾರ. ಸಿಂಬಾ ಇಂಬೆ ಚುಚ್ಚುನಿಯೇ. ಬಯ್ಯ ಇಲ್ಲಡೆ ಬತ್ತದ ನಮಕ್ ಕುಡೋರ ಪರ್ಚೇಸ್ಗ್ ಪೋಯೆರೆ ಇತ್ತು. ಅಂಚ ಬನ್ನಗ ಪೆಟ್ರೋಲ್ ಪಾರ್ದಿಜಿ. ಪೊಳಲಿ ಪೋಪುನು ಬೊಕ್ಕ ಪರ್ಚೇಸ್ ರ್ದ್ ಪಿರ ಪೋನ ಪೊಳಲಿ ಪೋಪುನು ಇತ್ತಿನಿ. ಬಟ್ ಪರ್ಚೇಸ್ದ ಕ್ಯಾನ್ಸಲ್ ಆಂಡ್. ಸೀದಾ ಪೊಳಲಿ ಪಿದಡೊಂದುಲ್ಲ. ಅಂಚ ಪೆಟ್ರೋಲ್ ಇಜ್ಜಿ. ಮೂಲು ನಮ ಪೆಟ್ರೋಲ್ ಬಂಕ್ ಬೈದ. ನಮಕ್ ಮೂಲೊಂಜಿ ಕೈತಲ್ಡ್ ಒಂಜಿ ಪೆಟ್ರೋಲ್ ಬಂಕ್ ಆದ್ ಬಾರಿ ಈಸಿ. ಇಜ್ಜಿಂಡ ನಮಲ ಸಿಟಿಗೇ ಬರೊಡು ಪೆಟ್ರೋಲ್ಗ್. ಇನಿ ಪೊಳಲಿಡು ಮಸ್ತ್ ರಶ್ ತೂವೊಂದುಲ್ಲರತ ಶುಕ್ರವಾರ ಆದ್ ಈತ್ ರಶ್ ಆತ್ ಜಾತ್ರೆ ಮುಗಿಯೊಂದು ಬತ್ತಿನೆಟ್ ಈತ್ ರಶ್ ಅತ್ತ್ ಪೋಯಿ ವರ್ಷ ಬರಂದೆ ಪೂರ ಈ ಸಲ ಬರ್ಪುನು ಪಂದ್ ಈತ್ ರಶ್ ಗೊತ್ತುಜಿ. ಒಟ್ಟಾರೆ ಫುಲ್ ರಶ್ ದೇವಸ್ಥಾನಗ್ ರಡ್ಡ್ ಸುತ್ತು ಬೈದುಂಡು ಜನಕಲ್ನ ಲೈನ್. ಯಾನ್ ಆಯುಷ್ ಇಂಬೆರೆನ್ಲ ನಾಡೊಂದುಲ್ಲೆ ಅಂಚಿ ಇಂಚಿ ಅಂಚಿ ಇಂಚಿ ಗೆಬ್ಬಟಾವೊಂದುಲ್ಲೆ ರಡ್ಡ್ ಜನಲ ತೋಜ್ಜೆರ್ ಮೊಕುಲು ನನ ತೋಜ್ಜೆರ್ ನನ ಲೈನ್ ಡಾಂಡ್ಲ ಉಂತುಗ ಲೈನ್ ಆಂಡ್ಲ ಒಂಚೂರು ಎದುರು ತಿಕ್ಕಡ್ ಪಂದ್ ಸೀದಾ ಬತ್ತೆ ಬನ್ನಗ ಅಲ್ಪನೆ ಎದುರು ಉಂತುದೆರ್. ಯಾನ್ ಇನಿದಾಯ ವೀಡಿಯೋ ಮೂಲು ಮಲ್ತೆ ಪಂಡ ನೇರ್ದು ದುಂಬು ಪಾಡ್ದೆ ಜಾತ್ರೆಡ್ದ್ ಬೊಕ್ಕ ಆಂಡ ಈತ್ ದಿನ ಲೈಟಿಂಗ್ ಮಾತ್ರ ಇತ್ತು. ಇನಿ ಫುಲ್ ಪೂಟು ಸಿಂಗಾರ ಮಂದೆರ್ ತೂಯೆರೆ ರಡ್ಡ್ ಕಣ್ಣು ಯಾವಂದ್ ಅಂಚನೆ ಮೂಲು ಪಲ್ಲಕ್ಕಿಲ ಮಲ್ಲಿಗೆಡ್ ಸಿಂಗಾರ ಮಂತೊಂದುಲ್ಲೆರ್. ಎಂಕ್ ವೀಡಿಯೋ ಮನ್ಪಂದೆ ಕುಲ್ಲೆರೆ ಆಯಿಜಿ ಈ ಪೊರ್ಲುನು ನಿಕುಲ ತೂಲೆ ಪಂದ್ ಯಾನ್ ವೀಡಿಯೋ ಮಂತೊಂದು ಪೋಯೆ. ಏತೊಂಜಿ ಪೊರ್ಲು ತೋಜುಂಡತೆ ಅಂಚನೆ ಇನಿ ಅಮ್ಮನ ಸಿಂಗಾರಲ ಅಂಚನೆ ಉಂಡು. ತೂಯೆರೆ ರಡ್ಡ್ ಕಣ್ಣು ಯಾವುಜಿಂದ್ ಪನ್ಪೆರತ ಅಂಚ ಫೀಲ್ ಎಂಕಾಂಡ್ ನಿಕ್ಲೆಗ್ ಎಂಚ ಆಂಡುಂದು ಗೊತ್ತುಜ್ಜಿ. ಆತೊಂಜಿ ಪೊರ್ಲು. ದಿನ ದಿನ ದಿನಕ್ಕೊಂಜಿ ಸೀರೆ ದಿನಕ್ಕೊಂಜಿ ನಮ್ನೆದ ಅಲಂಕಾರ. ತೂಪುನನೇ ಒಂಜಿ ಭಾಗ್ಯ ಅಂದ್ ಪನೊಡು. ಪೋಯಿನ ವರ್ಷ ಒಂಜಿ ಭಾಗ್ಯನ ಇಜ್ಜಾಂಡ್ ಇಂದೆನ್ ಪೂರ ಮಿಸ್ ಮಂತಿತ್ತ. ಈ ಸಲಲ ಅಂಚನೆ ಆಪುಂಡ ಪಂದ್ ಬಾರಿ ಬೇಜಾರಾವೊಂದಿತ್ತುಂಡು. ದಾನ್ನ ದೇವೆರ್ನ ದಯ ನಮ್ಮ ಪುಣ್ಯ ನಮಕ್ ತಿಕ್ಕುಂಡು. ಪೊಳಲಿ ಸೀಮೆದಕ್ಲೆಗ್ ಈ ಸಲ ಅಮ್ಮನ ಪೊರ್ಲು ತೂಪುನ. ಫಸ್ಟ್ ದ ಕೊಡಿ ಚೆಂಡುದನಿ ಎನ್ಮ ಗಂಟೆಗ್ ಚೆಂಡು ಉಲಾಯಿ ಬರೋಡು ಪನೊಂದಿತ್ತೆರ್ ಆಂಡ ಇತ್ತೆ ಅಂದ್ ಲಾಸ್ಟ್ ಆವೊಂದು ಬನ್ನಗ ಒಂತೆ ಲೇಟ್ ಲೇಟ್ ತೋಜೊಡು. ಅಂಚ ಮೂಲು ತೇರ್ ಪೂರ ಸಿದ್ಧ ರೆಡಿ ಆವೊಂದುಂಡು. ಇನಿ ಈ ತೇರ್ ಒಯಿಪೆರೆ ದಿನ ಅಂಚನೆ ಐತಾರದಾನಿ ತೇರ್ ಮಲ್ಲ ತೇರ್ ಅಂಚ ಮಲ್ಲ ತೇರ್ಲ ರೆಡಿ ಆವೊಂದುಂಡು. ಪಿದಾಯಿದ ಲೈಟಿಂಗ್ಸ್ ತೂಲೆ ಇಂಚ ಉಂಡು. ಮುರಣಿ ಇಂದು ಪೂರ ಆದಿಜ್ಜಾಂಡ್. ನಮ ಸಂತೆ ಇಜ್ಜಿ ಸಂತೆ ಇಜ್ಜಿ ಇಂದು ಮುರಣಿ ಬೊಬ್ಬೆ ಪಾಡೊಂದಿತ್ತ. ಇನಿ ಸಂತೆ ಉಂಡು. ಅಂಚನೆ ಎಕ್ಸಿಬಿಷನ್ಸ್ಲ ಉಂಡು. ಸಂತೆ ಸಾಧಾರಣ ಉಂಡು. ಈತ್ ಏತ್ಲ ಯಾವ್ ಜನಕ್ಲೆಗ್ ಎಂಜಾಯ್ ಮನ್ಪೆರೆ ತೂವೊಂದುಲ್ಲರತ ಒಂಜಿ ಮೂಜಿ ನಾಲ್ ಲೈನ್ ಉಂಡು. ಪೊಣ್ಣುಲೆಗ್ ಬೋಡಾಯಿನ ಮೇಕಪ್ ಅಂಗಡಿಲು ಉಂಡು. ನಮಕ್ ಕಿಚನ್ ದಕ್ಲೆಗ್ ಬೋಡಾಯಿನ ಕಿಚನ್ ದ ಪೂರಲ ಉಂಡು. ಅಂಚನೆ ಮಂದಿರಿ ಬೋಡಾಂಡ ಮಂದಿರಿ ಉಂಡು ಪ್ಲಾಸ್ಟಿಕ್ ದ ಬೋಡಾಂಡ ಪ್ಲಾಸ್ಟಿಕ್ ದ ಐಟಮ್ಸ್ ಉಂಡು ಪೂರಲ ಉಂಡು. ಗೊಬ್ಬುಲೆ ಗೊಬ್ಬುಲೆ ಮೂಲೆ ಗೊಬ್ಬುದು ಸುಧಾರ್ಲೆ ತೊನ್ನ ಬೊರ್ಚಿ ಮೂಲೆ ಅಂತ ಬರ್ತ ಗೊಬ್ಬುಲೆ ಯಾವು. ಎನ್ನ ರಡ್ಡ್ ಜೋಕುಲು ಮೂಲೆ ಗೊಬ್ಬುದು ಸುಧಾರಿಯರ್ ದಾಲದ ತನ್ನೊಡುಂದಿಜ್ಜಿ. ನಮ ಮೂಲು ಎಕ್ಸಿಬಿಷನ್ ದೈಟೆ ಬರೋಡಾಂಡ ಇಂಚ ಕಂಡ ಕಡತೆ ಬರೋಡು ಕಂಡೊಡು ನಲ್ಲ ಚೆಂಡು ಗೊಬ್ಬೊಂದುಲ್ಲೆರ್ ನಿಕ್ಲೆಗ್ ಸರಿ ತೂಯೆರೆ ತಿಕ್ಕುಂಡ ಇಜ್ಜ ಗೊತ್ತುಜಿ ಯಾನಂತೂ ಒಂತೆ ಶೂಟ್ ಮಂತೆ. ಬೊಕ ಈ ಎಕ್ಸಿಬಿಷನ್ಸ್ ಪೂರ ಉಂಡು ಆಂಡ ಜನಕುಲು ಕುಲ್ಲುನು ಬಾರಿ ಕಮ್ಮಿ ತೂವೊಂದುಲ್ಲೆರ್ ಖಾಲಿ ಖಾಲಿ ಉಂಡು. ಇನಿ ಒಂತೆ ಸಂತೆರ್ದು ಕನದೆ ಪೋಯ್ ತೂಕ ದಾದ ಅಂದ್ ಪಿದೈ ಪೋದು ಏಪಲ ತೂಗಲಕ್ಕ ಯಾನ್ ದಾದ ಮಾತ ಕಂತೆನ್ ತೋಜ್ಪಾವೆ. ಏ ಪಪ್ಪಿ ಅಂಚಿಂಚಿ ಪೋತು ಜೊತ ಏನ ಟ್ರೈ ಕಾಣಲ್ಲ. ಮೂಲು ಒಂದೊಂಜಿ ಡಬ್ಬಿ ಪಪ್ಪಿಗೆ ಪೆಡಿಗ್ರಿ ಪಾಡ್ರೆ. ಬೊಕ್ಕ ಒಂದೊಂಜಿ ಡಬ್ಬಿ ಪಪ್ಪಿಗೆ ಸ್ಟಿಕ್ ಪಾಡ್ರೆ ರಡ್ಡ್ ಡಬ್ಬ. ಬೊಕ್ಕ ಕಲಪೆರ ಅದನ್ನೊಂಜಿ ಶೋಕ್ ತೋಜುಂಡು ದಾದನ ಇಂದೆ ಕೇತಿಯೆ. ಇಂದು 50 ರೂಪಾಯಿಗೆ ಶೋಕ್ ಉಂಡು ವೆಯ್ಟ್ಲ ಉಂಡು ಖುಷಿ ಅಂತದ್ದು ಒಂಜಿ ಇಂಚಿನ ಎಲ್ಯ ಇಜ್ಜಾಂಡ್ ಎಲ್ಯ ಒಂಜಿ ಇಪ್ಪಾಡು ಒಂದು ಕಂತೆ. ಬೊಕ ಇನ್ನೊಂಜಿ ಮಲ್ಲ ಸೌಟು. ಇಂದು ಬೊರ್ಚಿತ್ತು ಇಂದು ತೂಯಿನ ಬೋಡ್ ಅವು ಎಂಚಿನ ಗಾದೆ ಉಂಡತ ಅಂಚ ಬತ್ತೀನಿ. ಬೊಕ ಅಂದು ಎಂಕ್ ಬೋಡಿತ್ತು ಇಂದು ಇಂಚಿನ ಬೋಡಿತ್ತಿನ ಅತ್ತ ಬೊಕ್ಕೊಂಜಿ ಅರಿವಾಣದ ಅಂಚಿನ. ಚಪಾತಿ ಹಿಟ್ಟು ಮನ್ಪೆರೆಂಡ ಮಸ್ತ್ ಇಂಚ ಪ್ರೆಸ್ ಮಂತ್ ಮಂತ್ ಮಲ್ಪೆರೆ ಒಂಜಿ ಅಗಾಲದ ಇಜ್ಜಂಡ್ ಯಾನ್ ಗುಂಡಿದೆಟೇ ಮಂತೊಂತೀನಿ ಇಂದೆರ್ದ ಅಗಾಲದ ತೂಯಿನಿ ಮಿಸ್ ಆದ್ ಕಂತಾನ ಅಂದು ನಮನ ಎಂಕ್ ಡೌಟ್. ಇಂಚ ಅಗೇಲದ ಬೋಡಿತ್ತು ಎಂಕ್. ಬೊಕ ಅಂದು ಎಂಕ್ ನೀನು ಪೂರ ಕಟ್ ಮಂತ್ ಪಾಡ ಒಂಜಿ ಪುಡಾದಿತ್ತು ನಾನು ಲಾಸ್ಟ್ ಟೈಮ್ ಪಂಜಿತ್ತೆ ನನ್ನರ ಜಾತ್ರೆ ಪೋಯಿನಪಗನೇ ಯಾನ್ ಕನಪುನ ಅಂಚ ಕಂತೆ ಬಟ್ ಆಂಡ ಆ ಟೈಪ್ ದ ತಾಟ್ ಅವು ಶೋಕಿತ್ತು ಹಾ. ಬೊಕ ಇನ್ನೊಂಜಿ ಜಾಲ್ ದೆಕ್ಕೆರೆ ಬ್ರಷ್ ಇಂಟರ್ಲಾಕ್ ಇಂದೆಟ್ ಶೋಕ್ ಆಪುಂಡು ಇಂಟರ್ಲಾಕ್ ದೆಕ್ಕೆರೆ. ಆ ಡಾಟ್ಸ್ the ಮಿಡ್ಲಿಡ್ ಇತ್ತಿನ ಕೆಸ ಒಂದು ಧೂಳು ಕೆಸರು ಪೂರ ಪೋಪುಂಡು. ಬೊಕ ಇಂದು ಜಾಲ್ ಅಡಿಪೆರೆ ಒಂಜಿ ಅದು ಜಾಲ್ ಅಡಿಪೆ ಅಲ್ಪ ಅಲ್ಪ ಕಜಾವ್ ದೆಪ್ಪೆರೆ ಒಂಜಿ ಅದು. ಅಂದೆಕ್ 10 ರೂಪಾಯಿ. ನನ 10 ರೂಪಾಯಿ ಅತ್ತ ಪಂಡೆ ಕುಡ ಒಂಜಿ ಕಂತ ಒಂಜಿ ಕಟ್ಟಾಣಗ ಒಂಜಿ. ಅಂಚ ಈತೆ. ಬೊಕ್ಕದಾಲೆ ಜುಲೈಗೆ ಬೋಡ ಆಪುನ ಪಂಡ ಒಂಜಿ ಅಂದು ರಡ್ಡು ಮಾತ್ರ ಇಂದು ರಡ್ಡು ಮಾತ ಎಂಕ್ ಕಿಚನ್ಗೆ ಬೋಡ ಇನ್ನು ಬಾಕಿ ಪೂರ ಹಾ ಮೂಲು ಒಂಜಿ ರಡ್ಡು ಉಂಡು ಬಾಕಿ ರಡ್ಡು ವೇಸ್ಟ್ ಹಾ ಈ ತೆಂಕು ಕಿಚನ್ ಬೋಡ ಇನ್ನು ಬಾಕಿ ಅವು ಚರ್ಮುರಿ ದಾನೆ ಅಂಡೆ ಓ ಚರ್ಮುರಿ ಚರ್ಮುರಿ ಮಾಡೋದು ತೊಟ್ಟೆ ಹಾ ಚರ್ಮುರಿ ಓ ಚರ್ಮುರಿ ಅವು ತಿಂತೇನೆ ತೊಟ್ಟಿಡಾಟನ ತುಂಬ ಸಜಿಪ ಅಂತ ಚರ್ಮುರಿ ಯಾನ್ ಒನಸ್ ಮಂದಿ ಜಾನ್ ಬರ್ತಿನ ಯಾನ್ ಒನಸ್ ಮಂದಿ ಜಂಕ ಅವಳು ಎಂಜ ಮರ ತಿಂದೆ ಯಾನ್ ರುಮಾಲ್ ರೊಟ್ಟಿ ತಿಂದ ಬೊಲೆ ಏ ಈ ಸಲ ರುಮಾಲ್ ರೊಟ್ಟಿ ಇಜ್ಜತ್ತ ಈ ಸಲ ಕೊರೋನಾ ಕೊರೋನಾ ಬೆಚ್ಚಾತ ಸತ್ಯ ಬನ್ಲೆ ಇಜ್ಜಾತ ಆ ಇದನ್ನ ಕಾರ್ನರ್ ಒಂಜಿ ರುಮಾಲ್ ರೊಟ್ಟಿ ಉಪ್ಪುಂಡು ಎಂಬೇರ್ ಪಾನಿಪುರಿ ಅವ ಮಸಾಲ ಪುರಿ ಅವ ಪಂಡೆ ಯಾನ್ ಮಸಾಲ ಪುರಿ ಅವ ಮಸಾಲ ಪುರಿ ñೋಲಿ ñೋಲಿ ತಿನ್ನೆ ಓಂಕೊ ತರ್ತೇನೆ ತಿಂದಿನ ಹೆಜ್ಜಿ ಬೊಕ್ಕ ಬೊಕ್ಕ ಎಂಚಿನ ಪಂಡ ಬಾಯಿ ತಿನ್ನಿನ ಪುರ ಎಲ್ಲಿ ಬಲಿ ಪೊಡಾಣ ಪುರಾಲ್ದ ಜಾತ್ರೆ ಎಂಚಿನ ಎಲಿ ಬಲಿ ಪುರಾಣ ಪುರಾಲ್ದ ಜಾತ್ರೆ ಪುರಾಲ್ದ ಅವು ಅಲ್ಪ ಒಂಜಿ ಏರ ಗೂಡು ಎಲಿತ ಗೂಡು ತತ್ತೊಂದು ಅಕಲ ಕೈಟ್ ದಾಲ ಒಂಜಿ ಪ್ಲಾಸ್ಟಿಕ್ ಗೂಡು ಮಾತ್ರ ಇತ್ತಂಡು ಐಗ ಬೇರೆ ಪಂಡೇರು ಎಲಿ ಬಲಿ ಪುರಾಣ ಪುರಾಲ್ ಜಾತ್ರೆ ಬರೋಡು ಐಕ್ ಅಕುಲ್ಲ ಮೇರೆ ಅಂತ ತೆಲ್ತೊಂದಿತ್ತೇರು ಅಂದ ಅಂದು ಅಕುಲು ಬೇರೆ ದಾಲ ಪರ್ಚೇಸ್ ಅಕಲ ಕೈಟ್ ಒಂಜಿ ತೊಟ್ಟೆಡು ಎಲಿತ ಗೂಡು ಮಾತ್ರ ಎತ್ತೀನಿ ಬೊಕ್ಕೊಂಜಿ ನಾನು ಕಡೆ ಪಂಡೆ ಬೊಕ್ಕೊಂಜಿ ಅವು ಈ ತೊಟ್ಟಿಲು ಕುಲ್ಲುದು ಅವತ್ತು ಓಕೆ ಈ ಸ್ಟೀಲ್ ಐಟಮ್ದ ಅಂಗಡಿ ಒಂಜಿ ಅಂಗಡಿ ಇತ್ತು ಪೂರ ಎಕ್ಲ ಒನ್ ಉತ್ತಮಪ್ಪ ಉತ್ತಮಪ್ಪ ಅಂದ್ ಆಂಡ್ ಅವು ಎಂಚೆತ್ತುಂಡು ಪಂಡ ಇಲ್ಲಡೆ ಕಂತ ಮೇ ನಮ್ಮ ಕೈಡ್ ತತ್ತದ ಬೂರ್ ನಾವು ಮುದ್ದೆ ಅವ ಅಂಚೆತ್ತುಂಡು ಬಡ ಬಡ ಒಂದು ಖಾಲಿ ತಗಡು ಆಂಡ ಇಪ್ಪಡ್ ನಮ್ಮ ಬೋರ್ಡ್ ಅಂಡ ದೊತ್ತೊನೋಡು ಬೊರ್ಚಿನ ಮುಷೋಂದು ಕುಲ್ಲೋಡು ದಾಲ ಪಂಡ್ರೆ ಬಲ್ಲಿ ಆಯ್ಗೆ ಅಂಕುಲ್ ದಾಲ ದೊತ್ತೊಂಜೆ ದಾಲ ಪಂಡ್ಜೆ ಅಕುಲೊಂಜಿ ಬೇರೆ ದಕ್ಲಾತ ಪಾಪ ಕೆಲವರು ಅಕಲ ಎದುರು ಎದುರೆ ಪನೊಂದಿತ್ತೇರು ಪಾಪ ಎಂಚಿನವು ಬ ತಗಡ್ದಲಕುಂಡು ಬೆಟ್ಟೆ ಉಂಡು ಅಂಚೆ ಉಂಡು ಅಪೊಂಜೋನ ಮೋನೆ ಪಾಪ ಇಲ್ಲಿಯ ಒಂದಿತ್ತು ದಾಯನ ಮಂಚ ಮಾತ ಪನೋಡು ನಮಕ್ ಬೋರ್ಡ ಇಜನ್ ದೊತ್ತ ನೋಡು ಇಜ್ಜ ಮುಚ್ಚೊಂದು ಕುಲ್ಲೋಡು ಎಂಚ ಕಮೆ ಒಂದು ಬ್ಲಾಗ್ ಬೋರ್ಡ ಇಷ್ಟ ಉಂಡ ತೂವೋಡು ಇಜನ ಮುಚ್ಚೊಂದು ಕುಲ್ಲೋಡು ನೆಗೆಟಿವ್ ಕಮೆಂಟ್ ಬಾಡ್ರೆ ಬಲ್ಲಿ ಅಂಚ ಬಾಯಿಗೆ ಬತ್ತಿನ ಬರ ಬಲ್ಲಿ ಅಂಚ ನಮಕ್ ಇಷ್ಟ ಉಂಡ ದೊತ್ತ ನಾವು ಅಕಲ ಬಿಸ್ನೆಸ್ ಪಾಪ ಅಕಲ ಅಕಲ ಬಂಜಿದ ಪಡಿಕೆ ಮನ್ಪೇರು ನಮ್ಮ ಅವು ಬೆಟ್ಟೆ ಚಟ್ಟೆ ಬಂದ ಆಯ್ ಪನೋಡು ಪಾಪ ಈತ ಸಂತೆ ತಿರ್ಗನ ಬಾಲೆ ಇಜ್ಜಾಂಡ್ ಮುರಣಿ ಪೋಯ್ ನಾನು ಈತ ಸಂತೆ ಇಜ್ಜಾಂಡ್ ಬಾಲೆ ಇತ್ತಲ್ಲಿ ನಿಜ್ಜಲ್ಲ ಹಿಂಗೆ ಬಾರಿ ನೆನ್ನೊಂದಿತ್ತು ನನ್ನ ಅಲ್ಲಿಗೆ ನೀ ಪೋಯರ್ನೆ ಮನಸ್ಸಿ ಜನ ಬರ್ಪುಜಿ ಬರ್ಪುಜಿ ಪನ್ನೊಂತ ಅಲ್ಲಿಗೆ ಅಂದ್ ಎಲ್ಲಿಯ ಬಾಲದ ಬರ್ತಾರೆ ಮಲ್ಲ ಅಲ್ ಅಲ್ ಪಲಿ ಇಜ್ಜಿಂಡ ಎಂಚ ಯಾನೆ ಪಂಡೆ ತಗೊನೊಲ್ಲೇನು ನಿಮ್ಮೆಲ್ಲ ತಗೊಂಡು ಈ ದಾನೆ ಉಂಡ ಇಜ್ಜಿ ಅವಳು ಹಿಂಗೆ ಮೆಸೇಜ್ ಮಾಡ್ತಾರೆ ದಾನೆ ಉಂಡ ಎರಡ ಎರಡ ಹಾಲು ಪಂಡಲ್ ಬಯ್ಯ ಬರ್ಪಾರ ಒಟ್ಟಿಗೆ ಬರ್ಪಾರ ಐದು ಹಾಲು ದಾನೆ ಉಂಡ ಆಯುಷ್ ತಗೊನೋಡ ಕೇಂಡಲ್ ಆಯುಷು ಇಜ್ಜ ಆಯುಷ್ ಬೋರ್ಡು they ಬಂಡೆನ ಆಯುಷ್ ಇಜ್ಜನ ವಿಡಿಯೋ ಗುಬ್ಬು ಮಾತ ಬೋರ್ ಹಾಕೊಂಡು ಆಯುಷನ್ ಕೇನ್ ವೇರು ಬಂಡೆನ್ ಐದು ದಿಯ ದಾನೆ ದಕ್ಷ ದಾನೆ ಉಂಡ ದಕ್ಷ ಗೊತ್ತು ಜಂಗುಳು ಮೆಸೇಜ್ ಇಡು ಪಾತೇರ್ತೀನಿ ಝೆಡ್ ಝೆಡ್ ಎ ಇಂದ ಝೆಡ್ ಎಲ್ಲರಿಗೆ ಹಾಯ್ ಇಂಚಿನೇ ಝೆಡ್ ಏನು ಬಾರಿ ಬೇಜಾರ್ ಕೆಲವರು ಪುರ ಹಾಯ್ ಪನ್ರೆ ಪನ್ಪುನು ಯಾನ್ ಹಾಯ್ ಪನ್ನಾಗ ಇತ್ತ ಹಾಯ್ ಪನ್ಪ್ಲೆ ಪನ್ನ ಹಾಯ್ ಪನ್ಲೆಕ್ಕ ಅಂದ್ ಪಂದಿನಕು ಪನಂದಿನಕುಲ ಅಂಡಲ ಸ್ಕಿಪ್ ಮಂತೊಂದು ಪೋಯಡ ಮಲೇಜಿ ಹಾಯ್ ಪನ್ಲೆಕ್ಕ ಅಂದ್ ಪಂಡಿನಕುಲ ಸ್ಕಿಪ್ ಮಂತೊಂದು ಪೋಪುನು ಮೊನದನಿ ಕೂಡ ಕಮೆಂಟ್ ಎಂಕ್ ಹಾಯ್ ಪಂತಿಜಾರ ಎಂಕ್ ವಿಶ್ ಮಂತಿಜಾರ ಎನ್ನ ಬರ್ಡೇ ಆಯ್ತು ಯಾನ್ ವಿಶ್ ಪಂದೆ ಹಾಯ್ ಪನಂದೆ ಏರೆಗ್ಲ ಕುಲ್ಲುಜಿ ಬಟ್ ಪಂಡಿನಕುಲು ದಾದ ಮಲ್ಪ ಸ್ಕಿಪ್ ಮಂತೊಂದು ಪೋಪೆರ್ ಎಂಕ್ ಬಾರಿ ಬೇಜಾರು ಪಂಡ್ರನೆ ಬಲ್ಲಿಂದ ಆಪುಂಡು ಡೈಲಿ ಎಂಕ್ ಪಂತಿಜಾರ ಎಂಕ್ ಪಂದ್ ಯಾನ್ ಪಂಡದ್ಲ ಪಂತಿಜಿ ಪನ್ಪೆರತ್ ನನ್ ಬಾರಿ ಬೇಜಾರು ಆಪುಂಡು ಎಂಕ್ ಅಂಗಣೆ ಹಾಕೋ ತೀರಾ ಜೋರ ಮಗ ಜೋರ ಫಸ್ಟ್ ಟೈಮ್ ಎಂಗಲ ಪಪ್ಪಿ ಕೊರೆಪುನು ಓತು ಬಂಗಾರ ಓದು ಬಂಗಾರ ಓನೆ ಬಂಗಾರ ಕೊರೆಪುಂದ ಎಗ್ ಎಂಗಲ ಸಿಂಗ ಸಿಂಬಾ ಕೊರೆಪಿಂಗ್ ಕೊರೆಪಿಂಗ್ ಬಲ ಬಿಡ ದಾದಾ ಆಯ್ ಆತ ಶೋಕು ಬಾಕ್ಸ್ ಕುಂಟು ಪರ ಕೊರ್ನಲ ಪೋದ ಮಣ್ಣುಡು ಜೆಪ್ಪುನು ಕಾಟು ಬಣ್ಣ ಸಂಪಾಪುಂಡು ಕಾಟ್ನ ಇದಾತೆ ಬುದ್ಧಿಯಲ್ಲ ಆತ ಈ ಬಾಕ್ಸ್ ಮಾಡ್ಲಿಕ್ಕೆ ಕಾಸ್ತೆನಾಯಿ ಹಾ, ಲಾಟ್ರಿ ಇಲ್ಲ ಪೂರ ಹಾ. ಅವು ಪೂಜೆ ಆರಾಮ ಇದು